ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತೆ ಕಾಲೇಜ್ ಇರ್ದು ಬತ್ತನಾತೆ ಬತ್ತ ತರೆಪುರ ದಾಳಗಿ ಇರ್ತಿಜಿ ದಾಪಣಿಗೆ ಮಸ್ತ್ ಬಡ ಉಂಡು ನಂಚಿ ಫಸ್ಟ್ ಅದನ್ನು ತೂಡು ಅಂಚೆನೆ ಬುಕ್ಕ ಎಂಕಿತ್ತೆ ರೆಸಿಪಿ ಮನ್ಪೇರೆ ಆವೊಂದಿಜ್ಜಿ ದಯಪಂಡ ಕಾಲೇಜ್ ಎಲ್ಲ ಸ್ಟಾರ್ಟ್ ಆತನು ಅಂಚೆನೆ ಮಸ್ತ್ ಬರೆಯರುಂಡು ಬರೆಯೋದು ಬುಕ್ ಅಸೈನ್ಮೆಂಟ್ ಪೂರುಂಡು ಅಂಚೆ ಎಂಕ್ ಟೈಮ್ ಇಜ್ಜಿ ಮನ್ಪೇರೆ ಅಂಡ ರೆಸಿಪಿ ಅನ್ನು ಮನ್ಪೆ ಇತ್ತ ಒಂಚೂರು ಸಮಯ ಮನ್ಪುಜಿ ಅನ್ನ ಪಂಡ ಬರೆಯೋದು ಚೂರು ಎಕ್ಸಾಮ್ ಪೂರ ಉಂಡು ಅಂಚ ಅವು ಪೂರ ಆವಾಡು ಅಂಚೆನಿತ್ತೆ ಎಂಕ್ ಜೋರ್ ಬಡ ಒಂದುಂಡು ಇತ್ತ ದಾದೊಂಡು ತೂಪೆ ಬಲಿ ಇತ್ತೆ ಫಸ್ಟಿಗೆ ಅನ್ನು ಕಜ್ಜಿಪುದ ಅದನ್ನು ತೂಪೆ ಓ ತೆತ್ತಿ ಮಂತುದೇರು ಆಂಡ ಇತ್ತೆ ನೀರು ಕೂಚಿ ಎಂಕ್ ಬಯ್ಯ ಬತ್ತು ಉಂಡ್ರೆ ಇಷ್ಟ ಐತೆ ಅನ್ನು ಉಂಪುನ ಅಭ್ಯಾಸ ಎಲ್ಲ ಇತ್ತೆ ಎಂಕ್ ಅಂಚದ ಫ್ರಿಡ್ಜ್ ಇರ್ದು ಅದೊಂದು ತೂಪೆ ಓ ಫ್ರಿಡ್ಜ್ ತುರೆ ಫುಲ್ ಮಸ್ತ್ ಉಂಡು ಹಾ ಇಂದು ದಾದ ಉಂಡು ಹಾ ಈರುಳ್ಳಿ ಉಂಡು ವಾವ್ ಇಂದೇ ಮಂಕ್ ಮಸ್ತ್ ಇಷ್ಟ ಈರೋಳು ಪಂಡ ತುಲೆ ಮಸ್ತ್ ಉಂಡೆ ಒಂಜಿ ತೊಟ್ಟೆ ಒಂದು ಅಕ್ಕನ ಫ್ರೆಂಡ್ ಕೊಡ್ತಾನೆ ಮುರೆಲ್ಲ ಕೊಡ್ತಿತ್ತೇರಾರು ಅಂಚೆ ನೀನಿಲ್ಲ ಕೊಡ್ತಾನೆ ಅಕ್ಕಗ ತುಲೆ ಏತುಂಡು ತುಲೆ ತುಲೆ ತಿಂಕ ಅಷ್ಟೇ ಒಂಜಿದೆ ತೊಂಡೆ ದಯಪಣ್ಣ ಮಸ್ತ್ ಕೋಲ್ಡ್ ಉಂಡು ಫ್ರಿಡ್ಜ್ ಇದ್ದಿತ್ತೇನತ್ತೆ ಬೇತಾಲಿಕ್ಕಿ ಖಾಲಿ ಪೀ ಬೆಚ್ಚದಾಳಿಜ್ಜಿ ಎಂದುಂಡು ತುಲೆ ಅನ್ನು ಮೂಜಿದ ತೊಂಡೆ ಅಣ್ಣ ಮಸ್ತ್ ಕೋಲ್ಡ್ ನಾವು ಅಮ್ಮ ಅಕ್ಕ ಆಲಾಪುಂಡು ಬಂದಿದ್ದು ಈತಲೆ ತೋಚೋದು ಪಂಡ ಪಿದೇ ದಿನ ಆಲಾಪುಂಡು ಇಂದೇ ಯಾನಿದೆ ಅಪ್ಪ ಮಾಡ್ತಿದ್ದಾನೆ ಮಲ್ಲ ಅಂದೆ ಮಸ್ತ್ ಮಲ್ಲ ತುಳಿ ಮಸ್ತ್ ಐಸ್ ಉಂಟು ಮುಂದೆ ಒಂಜಿ ಬೇಲೆ ಹಾಕೊಂಡು ಇಟ್ಟು ತಿಪ್ಪರೆ ಚೋಳಿ ತಿಪ್ಪರೆ ನಾನು ತಿಂಪೆ ಇದೆಲ್ಲ sudah ತುಲೆ ಯಾಂತೆ ಕುಂಟು ಅರ್ದಿರ ಪೋಪೆ ತುಲೆ ಇದು ಕುಂಟು ನಾನು ಕಾಂಡ ಅರ್ದು ಪೋತೆ ಮಸ್ತ್ ಆಂಡಲು ನಿಂಕ್ ಪಂಡ ಎಂತ ಚೂರು ಅರ್ದುವೆ ದಾಯ ಪಂಡ ಕಾಂಡೆ ಮಸ್ತ್ ಬಂಗ ಹಾಪುಂಡು ನಿಂಕ್ ಬೇಗಲಕ್ಕದ ಅರ್ದ್ಯಾರೆ ಯಾರು 5 ಗಂಟೆಗಳಕ್ಕೂ ಆಂಡಲ 5 ಗಂಟೆ ಬಿಟ್ಟರೆ ಅರ್ಧೆ ಹಾಪು ಜೈಕೊಂತ ಅರ್ದುವೆ ಪಂದು ಬೈ ಅರ್ದುನೆ ಚೂರು ಆಂಡ್ಲ ತುಳಿಗೆ ಇತ್ಕೊಂಟುಂಡು ಕಾಂಡ ಅರ್ದು ಪೋಂಡಲ್ಲ ಅರ್ಧರೆ ಪೋಂಡು ನೀರು ಬರೋಂದಿಜ್ಜಿ ದಿನೋಲ ಬರೋಂದಿತ್ತು ತೊಂಜು ವಾರ ಅಂಡಿ ನೀರೇ ಬರೋಂದಿದ್ದು ದಾಯಪಂಡ ಮಕ್ಳಿಗೆ ದುಬ್ಬು ಬರ್ಸ ಬರೋಂದು ಒಂಚು ಬೇಗ ಮಸ್ತ್ ಬರೋಂತಿದ್ದು ಇದಕ್ಕೆ ನೀರೇ ಬರ್ತೀವಿ ಕಾರ್ಪೊರೇಷನ್ ನೀರು ದಿನೋಲ ಬರೋಂತುಂಡು ಇತ್ತು ದಾನೆ ಗೊತ್ತಿದ್ದು ಇತ್ತೆ ಹೊರ ಕಾಂಡೆ ಬತ್ತಿನ ಬುಕ್ ಮಧ್ಯಾಹ್ನ ಬಂತು ಅಂಚೆ ನಮ್ಮನೆ ಇಟ್ಟು ಜಿಂಜಾದಿತ್ತು ದಾಯಪಂಡ ಜನ ಅದನ್ನು ಗುವೆದು ನೀರು ಒಯ್ತದ್ದು ಬಚ್ಚುಂಡು ಮಸ್ತ್ ಕುಂಟು ಅಂಚೆ ಜಿಂಜಾದಿ ನೀರೇ ಬರ್ತದೆ ಅಂಚನೆ ಕೆಲ್ಪ ನಾನು ಅಂಚನೆ ನೀರು ನನ್ನ ನೀರು ಬಟ್ಟೆಲ್ಲ ಕೊಡ ಬರ್ತೀನಿ ನೀರು ತುಂಬ ಸೊ ಇಷ್ಟ ಪೂರ ಸೊಪ್ಪು ಲಿಂಚೇನೆ ಎಲ್ಲೆಲ್ಲ ಒಂದೇ ಹೋಗು ನಾನು ಏತಲಿ ಹಾಕಿ ಬೇರೆ ಬರ್ತೀವಿ ಈಚೆಲಿ ಹಾಕಿ ಇದು ಮಾಡಿದ್ರೆ ಅಂಚೆ ತಿಂಗಳು ಪೂರ ಬೇಕುಂಟಾ ತುಲೆ ತಿಂದು ಉಂಟು ಇತ್ತೆ ಅರ್ಧದ ಪುರ ಅಂಡೆ ನಾನು ಅಲ್ಲುಂಡು ಮಾತ್ರ ಇತ್ತೆ ಅಲ್ಲುಂಬುದು ಪುರ ಅಂಡೆ ನಾನು ಆಜಿದ್ರೆ ಇತ್ತೆ ನೀರು ಆಚಾರ ಮಾಡಿದೆ ಸ್ವಲ್ಪ ಸಿಗಲ್ಲ
ತುಲೆ ಮ್ಯಾಗಿ ಉಂಡು 5 ರೂಪಾಯಿದ ಮ್ಯಾಗಿ 7 ರೂಪಾಯಿಗೆ ಹಾಕಲು ಐದು ನಮ್ಮ 10 ರೂಪಾಯಿ ಕಣಪ್ಪು ನಿಂತೆ ಅಂಡ ಒಂದು ಮುರಾಣಿ ಕಮ್ತಿತ್ತೆ ತಿಂದ್ರೆ ನೆನಪೇಜಿ ಒಂದು ನಿಜವಾದ ಅಕ್ಕನ ಮ್ಯಾಗಿ ಯಾನು ತಿನ್ನೊಂದುಲ್ಲೆ ತಯಪಡಲಿಗೆ ನೆನಪಿಚ್ಚಿ ಏಕೆ ಅಂತ ತಿನ್ಪೆ ಇಂಕ ಬಡ ಐಕೆ ಸಾಕು ಸಿಂಪಲ್ ತುಲೆ ಮೆಗ್ದಿ ಇರೋಳು ತಿನ್ನೊಂದುಲ್ಲ ನಾನಂದುವೇ ಬೇಲೆ ಮೆಕ್ಲೆ ಪೂರೆಗ್ ಲಂಚೇನೆ ಎಂಬಾಲಂದತ್ತು ಮಾತೆರೆಗ್ ಲಂಚೇನೆ ಎಂಬಾಲ ಲಂಚೇನೆ ನಾನಿತ್ತೆ ಬಯ್ಯ ಮೇಲೆ ಕುಳ್ಳುಂಡ ರಾತ್ರಿ ಮುಟ್ಟಲ್ಲ ನಾನು ತಿನ್ನೊಂದೇ ಪುಣ್ಯ ಬೇಲೆ ಅವತ್ತು ನಾವು ಮುಗಿಯೋದಾಗ್ಲೇ ನಿದ್ರೇನೆ ಬರ್ಬಿಟ್ಟವು ಇನ್ನೇಮ್ ಕೇಳುದೋಜು ರಾತ್ ಅದು ತಿನ್ನೊಂದೇ ಇಲ್ಲ ಇನ್ನು ಒಣಸಪುರ ದಾಲ ಮುಟ್ಪಿಸಿದೆ ತುಲೆ ಏನಾರು ಗುರಾಯ್ತು ಅಂದ್ರಲ್ಲ ಅಂಚನೆ ಮ್ಯಾಗಿ ಬಂದಿದ್ದೆ ತುಲೆ ಮ್ಯಾಗಿ ಅಂಡ್ ತುಲೆ ಬೆಚ್ಚ betul-betul tidur ಮ್ಯಾಗಿ ಇಡ್ಡೆ ಚೌಲಿ ನೆಟ್ಟೆ ಅಜ್ಜಿ ಅದಕ್ಕೆ ಮಟನಿ ಬರಬಾರ್ದು ಯಾರು ಸಿಂಪಲ್ ಅಂತಂತೆ ಕಾಲಿ ಮ್ಯಾಗಿದ ಬಟ್ಟೆ ಮ್ಯಾಗಿಲ್ಲ ಆದ್ರೆ ನಾನು ಮ್ಯಾಗಿ ತಿಂದಾಡು ಬಂದು ನಾನು ಚಾ ಬರ್ಕೊಂಡು ಇತ್ತೇನೆ ಚಾಯ್ ದೀತೆ ದಾಪ ನಮ್ಮ ಬರ್ಕೊಂಡು ಟೈಮ್ ಅಂಡೆ ಅಂಚದು ಯಾಣ ನಮ್ಮಲ್ಲೊಟ್ಟಿಗೆ ಚಾ ಬರ್ತೀನಿ ಅಮ್ಮ ಬಂದಾಗ ಇತ್ತೆ ಇಲ್ಲೇ ಪತ್ತಾಂಡು ಇಲ್ಲಿ ಲೇಟ್ ತುದಿದ್ರೆ 5 ಗಂಟೆ ಬರ್ತೇವೆ ಅಂಚ ಚಾಯ್ ದಿದ್ದು ಬಿಡ್ತಾ ಬರ್ತೇನೆ ಚಾಯ್ ರೆಡಿ ಆಗಲ್ಲ ಚಾಯ್ ಎಡ್ಡೆ ಕುದಿದಿತ್ತೆ ಪೇರ್ ಮಾಡೋದಲ್ಲ ತುಲೆ ಚಾಯ ಅಂಡ್ ಎಡ್ಡೆ ಕುದಿನಿತ್ತು ಅರ್ಥೊಂದುಲ್ಲ ಪಾರ್ಟಿಗೆ ಮಿಕ್ಸ್ ಮಾಡ್ತೇವೆ ಗ್ಲಾಸ್ ಪಾಡೋದಿಲ್ಲ ತುಲೆ ಒಂದು 2 ಗ್ಲಾಸ್ ಒಂದು ಅಮ್ಮನ ಒಂದು ಎಣ್ಣ ಈಗ ಡೈಲಿ ನೆಟ್ಟೆ ಬರ್ಪು ತುಲೆ ಎಣ್ಣ ಚೋಟಾ ಭೀಮ್ನ ಅಮ್ಮನ ಪ್ಲೇನ್ ತಿಂಡ್ರೆ ಸಾಕಂದ್ರೆ ಗೊತ್ತಿದೆ ಪಿಚ್ಚಲ್ಲಿ ಕೂಡ ಬರ್ತದ ತುಳಿ ಚಾಪಲ್ರೆ ಪಿಚ್ಚಲ ಪಡೋದು ತುಳಿ ಮೇಲ್ಡೆ ತುಳಿ ತಿಂದ್ರೆ ಬರ್ತದೆ ಚಾಪಲ್ರೆ ಗೊತ್ತಿದ್ದೆ ದಿನೋಳ ಬರ್ತದೆ ಆಯ್ತು ಪಾಡ್ದಂಡ ಅವು ಗೊತ್ತಿರುತ್ತೆ ಬೇಲೆಲ್ಲ ಅಂಡು ಅಂಚೆನೆ ಚಾ ಪರ್ದು ಅಂಡು ನಾನು ಎಂಕ್ ಬರೆಯರುಂಡು ಮಸ್ತ್ ಬರೆಯರುಂಡು ಬಂದಿತ್ತು ಮಸ್ತ್ ಬರೆಯರುಂಡು ಇತ್ತೆ ನನ್ನ ಪೋದೆಯನ್ನು ಬರೆಪುಣೆ ಬರೆದು ಓದಿಯರು ಪುರ ಉಂಟು ಅಂಚನೆ ನಿಕ್ಕಲೆಗಳ ಈ ವಿಡಿಯೋ ಇಷ್ಟ ಆಗ್ತದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ಲಿ ಬಾಯ್